ಹಾಯ್ ಮಾತ್ರೆಗಳ ಹಾಯ್ RC ಕ್ರಿಯೇಷನ್ ಮೇರೆಗೆ ಹಾಯ್ ಅಂಚನೆ ಬಾಲಕೃಷ್ಣರಿಗೆ ಹಾಯ್ ಮಕ್ಕ ನಮಿತಾ ಪುತ್ರಂಗ ಹಾಯ್ ಅಂತ ನಮಿತಾ ಆಚಾರ್ಯ ಮೇರೆಗೆ ಹಾಯ್ ಮಾತೆಯನ್ನ ವಿಡಿಯೋ ತುಕ್ನಕ್ಲಿ ಮಾತೆರೆಗಳ ಹಾಯ್ ಬೊಕ್ಕ ಮುರಾಣಿದ ವೀಡಿಯೋ ತುಯ್ಯಾರ ಅವು ಸತ್ಯನಾರಾಯಣ ಪೂಜೆ ಪೋತಿನ ವೀಡಿಯೋ ಬೊಕ್ಕ ಸತ್ಯನಾರಾಯಣ ಪೂಜೆದ ಒಂಚೂರು ವೀಡಿಯೋ ಮಲ್ದಿ ನಾನು ಬೊಕ್ಕ ದಿಂಜ ಪಾಡ್ದಿಜಿ ವೀಡಿಯೋ ಮಲ್ತದೆ ಪಾಡ್ದಿಜಿ ದಯ ಪನ್ನಗ ಸತ್ಯನಾರಾಯಣ ಪೂಜೆದ ಮಾತ ತೂಪರತ್ತ ಅದಕ್ಕೋಸ್ಕರ ದುಮ್ಮುಲ ಪಾಡ್ದಿಜಿ ಚೂರು ಪಾಡಿ ಬೊಕ್ಕ ಜಾದುದ ನನ್ನಲ ಒಂತೆ ಉಂಡು ಬೋಡಂಡ ಪನ್ಲೆ ಪಾಡ್ದ ಆಯ್ತಾ ಬೇತೆ ಪಾಡ್ದಿನ ಹತ್ತು ಬೇತೆ ಎಡ್ಡಣ್ಣು ಬೊಕ್ಕ ನೆಟ್ಲ ವ್ಯೂಸ್ದೆಲ್ಲ ಆತಜಿ ಪನ್ನಗ ಮುರಾಣಿ ಪಾಡ್ದಿನತ್ತಲ್ಲ ಜಾಸ್ತಿ ವ್ಯೂಸ್ ಆತಜಿ ಅಂಚದೋರ್ಲ ಇಷ್ಟ ಆಯ್ತದ ಅನ್ನಂದೆನ್ನದು ಬೊಕ್ಕದ ದುಮ್ಮುದೆನ್ನು ಪಾಡ್ದಿಜ ಬೊಕ್ಕ ಮಾತೆಂಚಲ್ಲರ್ ಸೌಖ್ಯನ ಯಾಂತುಲಿ ಮೂಲ ಮಿತ್ತ ಅಡಿಗೆ ಮಲ್ತಂದಲ್ಲ ಇತ್ತೆ ತೀರ್ಥೊಂಚೂರು ಪೈಂಟ್ ಮಲ್ತಂದು ಪಂಡತೆ ಮುರಾಣಿ ಅಂಚದು ಮಿತ್ತ ಅಡಿಗೆ ಮಲ್ತಂದಲ್ಲ ಬೊಕ್ಕ ನಿಕಲ್ಡ ಮುರಾಣಿಂಚು ಪಾತ್ರೆ ಜೊತೆ ಐಕ್ ಪಾತ್ರಗನ್ ಮಾತ್ರಲ ಹಾಯ್ ಪನ್ಲೆಕ್ಕ ಅಂದಿಕ್ಕೇಂದಿರು ಬಾಲಕೃಷ್ಣರ್ಲ ಅಂಚದೀನಿ ಹಾಯ್ ಪನ್ಕ ಮಾಡೋದು ವೀಡಿಯೋ ಮಾಡ್ತೀನಿ ಬೊಕ್ಕ ಮಾತ್ರಲ ಸಪೋರ್ಟ್ ಮಲ್ತಿನಕ್ಲಿ ಮಾತ್ರೆಗಳ ಸೊಲ್ಮೇಲು ಅಂಚನೆ ಇಂಚನೆ ಮಾತ್ರೆಲ ಸಪೋರ್ಟ್ ಮಲ್ಪಂದಕ್ಕೆ ಏನೊಂದು ಇನ್ನಿತ್ತ ವೀಡಿಯೋನ ಮುಗಿಪೆ ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋ ದಾಯ ಗೊತ್ತುಂಡೆ ಅಲ್ಲಿ ಉಲಾಯ ಬೇಲೆ ಬರ್ತನತೆ ಶಬ್ದ ಪುರ ಬರೋಂದುಂಡತೆ ಅಂಚದು ಹೆಚ್ಚೆ ವೀಡಿಯೋ ಮಲ್ಪರೆಗೆ ಆಪುಜಿ ಅಂಚದು ಎಲ್ಲ ಆಂಡ ಎಲ್ಲ ವೀಡಿಯೋ ಪಾಡ್ರೆ ಬೋಡೊಂದಂಡ ಪನ್ಲೆ ಆ ಜಾಗದ ವೀಡಿಯೋ ಪಾಡುವೆ ಅಂಚಂಡ ಮುಗಿಪೊಡೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯಲಕ್ಷ್ಮಿ ಬಿದ್ರಾಗ ಸಬ್ಸ್ಕ್ರೈಬ್ ಮಲ್ತು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪಂಡಿದ್ದು ಇನ್ನಿತ ವೀಡಿಯೋನ ಮುಗಿತಂದಿಲ್ಲ ಮಾತೆರೆಗ್ಲ ಬಾಯ್.